Hey guys, welcome to my YouTube channel. So in work ಇಲ್ಲಡಿದ್ದೆ ಸೊ ಅಂಚೆ ಒಂಜಿ ವಾಲ್ ಪೇಂಟಿಂಗ್ ಮಲ್ಪುಗ ಅಂತ ಡಿಸೈಡ್ ಮಾಡ್ತೆ ಅಂಚೆ ಏನೊಂಜಿ ವ್ಲಾಗ್ ಮಲ್ಪುಗ ಅಂತ ವಿಡಿಯೋ ಸ್ಟಾರ್ಟ್ ಮಾಡ್ತೀರ. ಸೊ ಅದು ಬಂಡ ಈ ವಾಲ್ ಪೇಂಟಿಂಗ್ ಡ್ರಾ ಪೂರ ಮಲ್ಪಂದೆ ಗಮ್ಮತ್ ಟೈಮ್ ಆತನ ಆ್ಯಕ್ಚುಲಿ ಒಂಚೂರು ಫೀವರ್ ಹೆಂಗೆ ಅಂಚ ವಾಯ್ಸ್ ಪೂರ ಚೇಂಜ್ ಆತನ ಸೊ ತೊಲೆಂದು ಎಲ್ಲ ಫಸ್ಟ್ ವಾಲ್ ಪೇಂಟಿಂಗ್ ಮಾಡ್ತೀನಿ ನಾನು ಅದು ಬೊಕ್ಕ ಮಾಡ್ತದೆ ಗಮ್ಮತ್ತು ಅದಾದ ಬಂಡ ಪೈನ್ ಪಾತತಿ ಇತ್ತೇನು ಮಸ್ಸ ಮಾಡಿ ಬರತ್ತಿತ್ತು ಹಂಗೆ ಟೈಮ್ ತಿಕ್ಕುಜಿ ಬುಕ್ ದಸ್ಸಿನಲ್ಲ ಅಂದಿತ್ತಾನೆ ಸೊ ಅಂಚಾದು ಐತೆ ಮಲ್ಪುಗ ಅಂದೊಂದು ಡಿಸೈಡ್ ಮಾಡ್ತೀನಿ ತೂಕ ಎಂಚ ಬರ್ಪುಣು ಅಂತ ಏನಕ್ಕೆ ತೋಜಬೇದ ಅವು ಮಲ್ಪುಣ ಅಂದ ಮಸ್ತ್ ಬಂಡ ಮಸ್ತ್ ಟೈಮ್ ಮಾಡಿ ನಾನು ಮಲ್ಪಂದೆ ತೂಕ ಔಟ್ಫಿಟ್ ಎಂಚ ಬರ್ಪುಣು ಅಂದ್ ಬೊಕ್ಕ ತೋಜಿ ನಿಕ್ಲಿಗೆ ಸೊ ಮಲ್ಪರೆ ಇದಾರ್ದು ಬೊಕ್ಕ ಕಂಪ್ಲೀಟ್ ಮಲ್ಪೇನೆ ಸೊ ಅನ್ನಕ್ಲೆ ತೋಜಬೆ ಹೂ ಮಲ್ಪುಣ ಏನಂದು ಸೊ ತೊಲೆ ಒಂದು ಮಲ್ಪುನ ಹೋಲ್ಗೋದನೆ ಪ್ಲೇಸ್ ಬರ್ತದೆ ತೋಜನ ಈ ಪ್ಲೇಸ್ ತಿರ್ತು ಡೌನ್ಲೋಡ್ ಮಲ್ತದ ಮಿತ್ತರೊಂಜಿ ಬುದ್ಧನ ಸ್ಟ್ಯಾಚ್ಯೂ ಮಲ್ಪುನ ಬುದ್ಧನ ಒಂಜಿ ಸ್ಟ್ಯಾಚ್ಯೂ ಲೆಕ್ಕ ಬರ್ಪುಂಡು ಅದೇ ಬ್ಲ್ಯಾಕ್ ಅಂಜೊಂಜಿ ಮಿತ್ತರೊಂಜಿ ಮಲ್ಪುಗ ತಿರ್ತನೇನು ಮಲ್ಪುಗ ಓಕೆ ಇಂಚ ಮಲ್ಪೊಡೊಂದುಲ್ಲೆ ಸೊ ತೋಕ ಇಂಚ ಆಪುನಂದು ಸೊ ಡ್ರಾಯಿಂಗ್ ಪೆನ್ಸಿಲ್ ಬತ್ತೆ ಪೂರ ನೆಟ್ ಉಂಡು ಅಟ್ 2B HB ಪೂರ ಪೆನ್ಸಿಲ್ ಉಂಡು ಪತಾತಿದ್ದೆ ಡ್ರಾಯಿಂಗ್ ಮಲ್ಪರ ಬಟ್ ಬೊಕ್ಕ ಮಲ್ಪರ ಇಂಕ್ ಐನ್ ನೆಜ್ಜಿ ಪುರ್ಸೊತ್ ತಿಕ್ಕಿಜಿ ಸೊ ಅಂಚ ನೆಕ್ ಏನ ಫಸ್ಟ್ ಡ್ರಾ ಮಲ್ಪರೆ ನೆನ್ನೆ ಯೂಸ್ ಮಲ್ಪೆ ಪೆನ್ಸಿಲ್ 8B and also ದಪ್ಪ ಬರಬಹುದು. This one is 5B. 5B ಬಂಡ ಓಕೆ ನಮಗೆ ಓಕೆ 5B ಪೆನ್ಸಿಲ್ ಇತ್ತೆ ಮುಲ್ತು ಸ್ಟಾರ್ಟ್ ಅಮ್ಮ ವರ್ಕ್ ಇತ್ತೆ ನಾನು ದಾರಿ ಬಂಡ ನನ್ನ ಮೊಬೈಲ್ ಬರ್ತದೆ ಬರ್ಪೆ ಸೊ ಈಗ ಫಸ್ಟ್ ಅಲ್ಲಿ ಮೆಜರ್ಮೆಂಟ್ ತೋಡ್ ಹಾಕೊಂಡು ಅದು ಈಸಿ ಇಚ್ಚಿನ ಮಾಡ್ತಾರೆ ಪೂರ ಒಂಜೇ ಲೆಕ್ಕ ಬರೋದು ಸೊ ಇದಕ್ಕೋಸ್ಕರ ನೆಕ್ ಈ ನಮ್ಮ ಸ್ಕೇಲ್ ಬೋರ್ಡು ಕೈವಾರ ಇತ್ತು ನೆಟ್ ಇರ್ತದೆ ಬಟ್ ಕೈವಾರ ಇಚ್ಚಿಲ್ಲ ಒಂದೊಂಜಿ ರೌಂಡ್ ಶೇಪ್ ಅದ ಒಂದು ಸೀದಾ ದಾಟದ ಬೋರ್ಡ್ ಹಾಕೋದು ಸೊ ಓಕೆ ಎಂಬ ರೆಡಿ ಮಾಡ್ತೆ ಎಂಬಕ್ಕ ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೇ ಸೊ ಗೈಸ್ ನಾವು ಮೊಬೈಲ್ ತೂತು ಮಸ್ತ್ ಇಲ್ಲೇ ತೋಜು ಮುಂಚೆ ಲ್ಯಾಪ್ಟಾಪ್ ಸೆಟ್ಟಿಂಗ್ ಮಾಡ್ತಿದ್ದೆ ಲ್ಯಾಪ್ಟಾಪ್ ತದ್ದು ಮಾಡ್ಬೋದು ಮಾಡ್ಬೇಕು ಓಕೆ ಒಂದು ಸೈಡ್ ಇದ್ಬಿಡ್ಕ ಬೊಕ್ಕ ಇಂಕ್ ಈ ಸ್ಕೇಲ್ ತಿಕ್ಕಿಸಿ ಏತ್ನಾಡೆಲ್ಲ ಸ್ಕೇಲ್ ತಿಕ್ಕಿಸಿ ಸೊ ಅದಕ್ಕೆ ನಾನು ಒಂಜಿ ಮೆಜರ್ಮೆಂಟ್ ಟೇಪ್ ಅದು ಬರ್ತದೆ ಬೊಕ್ಕೊಂಜಿ ನಮ್ಮ ಅಣ್ಣಣ್ಣದೆ ಏನ ಪೈಪ್ ಕಟ್ ಮಾಡ್ಬೇಕು ಅವೇನು ಪದಾರ್ಥ ಬೊಕ್ಕೊಂಜಿ ರೌಂಡು ನೆನಪಾಗುತ್ತೆ ಸೊ ಇದೆತ್ತು ಕೈ ಹಾಕೊಂಡು ಆಯ್ತು ಅದು ಬೇಗ ಡ್ರಾ ಮಾಡ್ತು ಮುಗಿತೆ ಸೊ ಇದರಲ್ಲಿ ನಾವು ಮಿಡ್ಲ್ ಹಾಕೋದು ಇದು ಮಿಡ್ಲ್ ಪಾಯಿಂಟ್ ಇದಕ್ಕೆ ನಾವು ಸರ್ಕಲ್ ಬಿಡ್ತೇವೆ ಈ ಥರ ಸೊ ಈ ಥರ ಸೊ ಈ ಸರ್ಕಲ್ ಅನ್ನು ನೆಕ್ಸ್ಟ್ ನಾವು ಮೂಜಿ ಈ ಫ್ಲವರ್ದ ಲೀಫ್ ಲೆಕ್ಕ ಬಿಡ್ಕೊಂಡು ನೋಡೋದು
ಪ್ಲೇನ್ ತೋರಿಸಿದ್ದು ವಿಡಿಯೋಡು ಸೇಮ್ ಪ್ಯಾಟರ್ನ್ ಮೂಲನೆ ತಂದೆ ಬಂದ್ಬಿಡು ಗಾಯ್ಸ್. ಕರೆಕ್ಟ್ ಉಂಟು. ಇಲ್ಲಿ ಎಂದಾರ ತೋರಿಸಿದೆ ದಾರಜ್ಜಿ ತೆಗಿತಾನು. ನೆಕ್ಸ್ಟ್ ನಮ್ಮನ ಒಂಜಿ ಮುಂಚೆ ಸರ್ಕಲ್ ಹೋಗುವ. ಸರ್ಕಲ್ ಆಡ ಅದು ತಿರ್ತಕ್ಕೊಂದು ಸರ್ಕಲ್ ಆಡು ಐಟಮ್ ಇತ್ತು ಒಂದು ನೋಡ್ಕೊಂಡೆ. ನೆಕ್ಸ್ಟ್ ಐಟಮ್ ಇತ್ತು ಒಂದು ನೋಡ್ಕೊಂಡೆ. ಇದು ಅನ್ಬೋದ ಒಂಜಿ ಸೊ ಇದ್ದೇನಿಕ್ಲಿ ಒಂಚೂರು ಚೂರು ತೋಜೋದಿಪ್ಪು ಗೋಡೆದಲ್ಲ ಅಂದು ರೀಸೆಂಟ್ ಆತು ಮಲ್ತಿನ ಗೋಡೆ ಕುಲ್ಲ ಬಣ್ಣ ತುಂಬಿತ್ತಂಡೆ ಈ ಸೈಡ್ ಬಾಕಿಲಿತ್ತಂಡ ಸೊ ಐದು ಮುಚ್ಚಿನ ಸೊ ಅಂಚದು ಗೋಡೆ ಆತು ನೀಟಾದು ಮಂತಿಸಿ ಸೊ ಡಿಸೈನ್ ಫುಲ್ ಇಂಚ ಮಂತದಿತ್ತು ಪಾತರ ಆ್ಯಕ್ಚುಲಿ ಮಸ್ತ್ ಬಚ್ಚ ಮತ್ತೆ ಡ್ರಾ ಮಾಡ್ಬೇಕ ಯಪ್ಪ ಸೊ ಗೈಸ್ ಎಲ್ಲ ಐತೆ ಡ್ರಾ ಮಲ್ತು ಪುರಾಣ ಐತೆ ಕಲರ್ ಒಬ್ಬರು ಬಂಡ ಬ್ಲೂ ಆರೆಂಜ್ ಗ್ರೀನ್ ಬ್ಲ್ಯಾಕ್ ಯೆಲ್ಲೋ ಪರ್ಪಲ್ ಸೊ ನೆಟ್ ಎಂಡ ಅವು ಕಲರ್ ಮುಂದೂರು ತೊಗೊಂಡು ಬರ್ಪ ಕೋರೆಂಡ ತೊಗೊಂಡು ಓ ತುಂಬುಗು ಬರ್ರ ಆಗಿಸಿ ತಾರೆ ತಾರೆ ಸಿಡಿಕೊಂಡು ಇತ್ತೆ ಅಂದಾದ ಬಂಡ ಇತ್ತೈತೆ ಫಿನಿಶ್ ಆಗಿ ನಾನು ಒಂಚೂರು ಹಾಸ್ಪಿಟಲ್ ಉಂಟು ಹಾಸ್ಪಿಟಲ್ ಹೋದ್ ಬರ್ತದೆ ಪೈಂಟ್ ಇಜ್ಜಿಂದ ಚೂರು ತೊಗೊಂಡ್ವೆ ಅದು ಬೊಕ್ಕ ಮಲ್ಪೆ ಒಂದು ಮೂಲು ಇತ್ತೆ ಕಲರ್ ಅನ್ನೋದು ನೆನಪಿಚ್ಚು ಗೈಸ್ ಮಿಕ್ಸ್ ಒಳ್ಳೊಳ್ಳೆ ಗೈಸ್ ಪೈಂಟ್ದ ಪೂರ ಮುರಾನಿ ಫಂಕ್ಷನ್ ಆನ ಗುಲ ಇತ್ತೇನು ಪೂರ ಪಿದೆಗೊಂಡಂತ ಅವು ಪೂರ ದಕ್ಕದು ಗಟ್ಟಿ ಗಟ್ಟಿ ಆತಂತ ಗೊತ್ತವಲ್ಲ ಪೂರ ಗಟ್ಟಿ ಆದಂತ ಒಂಚೂರು ಪಿಂಕ್ ಕಲರ್ದು ಒಂಚೂರು ಉಂಟು ಬ್ಲ್ಯಾಕ್ ಉಂಡು ಚೂರು ಅದು ಬೊಕ್ಕ ಪೂರ ಗಟ್ಟಿ ಆದ ಸೊ ಪರ್ಪಲ್ ಛೇ ಆಯ್ತು ಕೂಡ ಕಾಸು ಎಷ್ಟು ಆಗ್ಬಿಡುತ್ತ ಆಯ್ತಣ್ಣ ತೂಕ ಸೊ ಡಿಸೈಡ್ ಬರ್ತದೆ ಡ್ರಾ ಬಿಡ್ಬೋದು ಆತಲ್ಲ ನನ್ನ ತಲೆ ಒಂದು ಬರ ಆಗಿಸಿ ಪಾಯಿಂಟ್ದಿದ್ದ ನೋಡಿ ಯಾ ತೂಕ ಇದಂಗ ಒಂದು ಎದ್ದು ಬೋಡ ಅಂತಂದೆ ತೊಂಡ ಸಂಗೀತ ಹಾಸ್ಪಿಟಲಲ್ಲಿ ಫುಲ್ ಬ್ಲಡ್ ಟೆಸ್ಟ್ ಕೊಟ್ಟೆ ರಿಪೋರ್ಟ್ ಬಂದು ಸಂಜೆ ಫುಲ್ ವೆಯ್ಟ್ ಮಾಡ್ಕೊಂಡು ದಯವಿಟ್ಟು ಹಾಸ್ಪಿಟಲ್ ಬರ್ತಾರೆ ಸೊ ಇತ್ತು ನೋಡಿ 20 minutes ವೆಯ್ಟ್ ಮಾಡ್ತಾರೆ ಅಂತೀರ ಆ ಟೈಮಲ್ಲಿ ತಗೊಂಡು ಪೈಂಟ್ ಪದ ಬರ್ಕೊಂಡು ನಾನು ಗೊತ್ತಿತ್ತು ದೊಡ್ಡ ತಗೊಂಡು ಗೈಸ್ ನಿತ್ಯ ಒಂದು ಡ್ರೆಸ್ ಶಾಪಿಗೆ ಬರ್ತಂಚು ಶಾಪ್ ಮಾಡ್ಬೋದು ಸೊ
ಓಡಿ ಗೊತ್ತು ಅರೋರಾ ಫ್ಯಾಷನ್ ಬತ್ತ ಬುರುವನ್ಕೆರೆಗೆ ತುಕ ಇಂಚಿ ಬಲ್ಲೆ ಸಕ್ಕ ತೋಜುಂಡಿಯ ಗೈಸ್ ನಿಮಗೆ ಬಲ್ಲೆ ಶೋಕ ವಜ್ಜ ಏನೇಕ ಡ್ರೆಸ್ ತೆತ್ಕೋಪ್ ನಾನು ಮೇರೆ ಗೈಸ್ ಇದಾಯ್ತು ಈತೆಟ್ಟು ರಡ್ ಮಾತ್ರ ಹಿಂಗೆ ಲೈಕ್ ಆಂಡು ನಾನು ರಿಜೆಕ್ಟ್ ಆಂಡು ನೆಟ್ ಇತ್ತು ಅಂದೊಂದು ಫೈನಲ್ ಡ್ರೆಸ್ ಒಂಜಿ ಬಾಡು ತೂಕ ಗೈಸ್ ಯಾನು ಏತ್ ಡ್ರೆಸ್ ಟ್ರಯಲ್ ಮಲ್ಪಂದುಲ್ಲ ತೂಲೆ ಮೂಲು ಆರು ಒಂಜೆಲ್ಲ ಮಾಡೋದಿಚ್ಚು ಒಂಜಿ ರೆಡ್ ಮುಚ್ಚಿ ನಾನು ಐನು ಆಜಿ 7 2 ಡ್ರೆಸ್ ಕೊಡ್ತೀವಿ 7 ಡ್ರೆಸ್ ಟ್ರಯಲ್ ಮಲ್ಪಂದುಲ್ಲ 7 ಅದೇತ್ ಕೊಡ್ತೀವಿ ಒಂಜಿ ಮಾತ್ರ ಅಂಡ ಟ್ರಯಲ್ ಮಲ್ಪೋಣ ಪಾಡ್ಲವ್ರ 3/4 ಮಲ್ಪ್ಲೆ ಕೈ ಒರ ಫೋಲ್ಡ್ ಮಲ್ಪ್ಲೆ ಸೊ ಗೈಸ್ ಅವಳು ಒಂದು ಟೀ ಶರ್ಟ್ ತೊಂಡೆ ಎಡ್ಬೇಕಿತ್ತೆ ಬೇತೆ ಕುಡೊಂಜಿ ಅಂಗಡಿ ಬರ್ತ ಕಮ್ಮಿದ ಅಂಗಡಿಂದು ಒಂದು ಸೈಡ್ ಬರ್ತ ಸೊ ಮೂಲು ಉದ್ದೆ ತೊಂದ ಉದ್ದೆ ತೊಂದ ತೋಂದಲೆ ಶಾರ್ಟ್ಸ್ ಹೋಗಲ್ಲ ಜೀನ್ಸ್ ಶೋಕೊಂಡು ಏನು ಶೋಕೊಂಡು ಕಟ್ತೀವಿ ನೋಡು ತೋಜಲ್ಲಿಗೆ ಸೊ ಒಂದು ಉಂಡು ಕಟ್ಟಿಂಗ್ ಮಾಡ್ತಾರೆ ಯಾರಿಗೆ ಗಂಟೆ ಬರ್ತದೆ ತೊಂದರೆ ಗೂಗಲ್ ಕೂಡ ಶೋ ಕಾರ್ಡ್ ಗೈಸ್ ಬಟ್ ಗಡ್ಡ ಬೊಚ್ಚು ಮಾಡಲದೆ ತೊಂದರೆ ಗೈಸ್ ರಿಟರ್ನ್ ಹೋಗಿಲ್ಲ ಏನಂದು ಲೈಟ್ ಇರೋದು ಪಾನಿಪುರಿ ತಿಂದು ಬಂದೆ ಜ್ವರ ಅಡ್ಡಾಡ ನಮ್ಮ ಹಕ್ಕು ನಮ್ಮ ಕೊಡ್ತೀವಲ್ಲ ಟ್ಯಾಬ್ಲೆಟ್ ತಿನ್ನೆ ಸತ್ಯ ಬರ್ಬೇಕು ಚೂರು ಇದೆ ಒಂಥರ ಒಂದೊಂದು ತೀರೊಂದಿಜ್ಜಿ ಅಂಚಿಂಚಿ ಬೋದು ಚೂರು ಎಷ್ಟು ಮಾಡ್ಕೊಂಡಿದ್ದೀನಿ ನಾನು ಅಂಚಿಂಚಿ ಬೋದು ಬಲಿ ಬರ್ತದೆ ಇತ್ತ ಬೋದು ಪೈಂಟ್ ಹಾಕಾರಂತೂ ಸಾಧ್ಯನೇ ಇಜ್ಜಂಕ ತೂಕ ಇತ್ತ ಚೂರು ಎಷ್ಟು ಮಾಡೋಣ ಇಲ್ಲ ನೀ ಸಂಡೇ ಫ್ರೀ ಇರ್ತದೆ ಸಂಡೇ ಪೈಂಟ್ ಮಾಡೋಣ ಎಲ್ಲ ವಿಡಿಯೋನು ಕಂಟಿನ್ಯೂ ಮಾಡ್ಬೇಕು ಸೊ ಅಂಚ ಸೊ ನಿಮಗೆ ಮಾತ್ರ ಗುಡ್ ನೈಟ್ ಅಂಚನೆ ಶುಭೋದಯ ಒಳ್ತ ತೋಣೆ ಗುಡ್ ನೈಟ್ ಶುಭೋದಯ ಡಾಕ್ಟ್ರಿಂದ ಜ್ಯೂಸ್ ಬರ್ಲಿ ಜ್ಯೂಸ್ ಬರಲಿ ಒಂದು 2 ದಿನ ರಸ್ತೆ ನೋಡಿ ಜ್ಯೂಸ್ ಬರಲಿ ಕೊಳ್ಳೋದು ಈ ಜನ ಎಣ್ಣೆ ಎದುರು ಉಂಟತಿ ಪೋದು ಜ್ಯೂಸ್ ಬರ್ಬೋದು ಇಂಕ ಜ್ಯೂಸ್ ಮಾಡೋದು ಸ್ವಲ್ಪ ಶೇರ್ ಮಾಡ್ತದೆ ಆಗ್ಬೋದುಂಡೆ ಅರ್ರೆಕೊಂಡುಂಡು ಏರಿಲ್ಲ ಕಾಸ್ಬೋದು ನಿಜನ್ಗೆ ಶೇರ್ ನಿಜನ್ಗೆ ಐಕೆ ಎಣ್ಣೆ ಕಾಪುಣ ನೀನು ಟೇಸ್ಟ್ ಬಂದಿರು ಟೇಸ್ಟ್ ಬಂದಿರು ಐಕೆ ಯಾರು ಓಕೆ ಇರೋದು ಪಾಡ್ಲೆ ಮಂಡೆ ಇರೋದು ಪಾಡ್ಲೆ ಎಣ್ಣೆಗೆ ಬರ್ತದೆ ಐಕೆ ಇದು ಬಂಡೆ ಇಚ್ಚ ಸಲಿ ಬಂಡೆ ಇರ್ಬೋದು ಇದನ್ನು ಪಾಡು ಅಂತ ഞാൻ പൂര പേര് ഇതൊന്നും പാടുന്നുണ്ട് പോട്ടിരുന്നത് നല്ല വരേണ്ടി ചെയ്ത് ഞാൻ ഡ്രസ്സിലൊക്കെ കയറിയ കഴിച്ചാലേ കാട്ടിലിരുന്ന് പോടുകയാണല്ലേ തൂല ಇಂಚಿದಾಗಲೇ ಸೊ ಗೈಸ್ ಅಲ್ತು ಬರ್ತದು ಒಂಚೂರು ಜೆತ್ತೆ ಆ್ಯಂಡ್ ಬಗ್ಗು ಕೂಡ ಹಾಕಿದ್ದು ಪೈಂಟ್ ಮಾಡ್ತಾರೆ ಸ್ಟಾರ್ಟ್ ಮಾಡ್ತೆ ഇതാണ് 1 2 3 4 5 ഇതാണ് ബട്ട് കൈ തന്നെ ഇങ്ങ ഈടുള്ള സാധനം ഫുള്ള് 10 പൈ ಯಾರು ಮನೆ ಎಡವಟ್ಟು ಒಂದು 2 ಆಯ್ತು ಗ್ರೀನ್ ಅಂಚ ಬೂರ್ಣಕ್ಕೆ ಪರ್ಪಲ್ ಬೂರ್ಣ ಫುಲ್ ಕಂಕಡೆ ಬೂರ್ಣ ಇದು ರಾಮ ನೀನ ಮಾಡ್ತದಲ್ಲ ಅವನು ನಮ್ಗೆ ಕಟ್ಟುತ್ತದೆ
ಸೊ ಗೈಸ್ ಈ ತಾಡಿದ್ದೆ ನಾನು ಆಂಡ ಬೀಯಾರೆ ಪೋಡು ಆಂಡ ಮಲ್ಪುಣ ಈಚಿಂದ ನೆಕ್ಸ್ಟ್ ಡೇ ಅಂತ ಆಯ್ತಾ ನೆಕ್ಸ್ಟ್ ಡೇ ಕಂಟಿನ್ಯೂ ಮಲ್ಪುಣ ಇತ್ತೆ ಆಂಡ ನೆಕ್ಸ್ಟ್ ಮಲ್ಪುಣ ಬೀಯಾರ ಉಂಡು ಬೀದ್ ಮತ್ತೆ ಬೈಗನ ಮೂಗು ಫುಲ್ ಬಂದ್ ಆತನು ಅಂಚ ನೆಕ್ಸ್ಟ್ ಇಲ್ಲಿ ಆಂಡ ಮಸಲು ಸುಸ್ತು ಆದುಂಡು ಇಲ್ಲಿ ಯಾರು ಇಜ್ಜಿ ತೋಜುಂಡು ಬೊಕ್ಕ ನೆಕ್ಸ್ಟ್ ಎಲ್ಲ ಎತ್ತಂಡ ಆಯ್ತಾ ನೆಕ್ಸ್ಟ್ ದಿನ ಮಲ್ಪುಣ ಯಾ ಧ್ರುವತಾರೆ ಫಿಲ್ಮ್ ತೋಂಡು ಹಲೋ ಇದು ನೆಕ್ಸ್ಟ್ ಡೇ ನಮ್ಮ ಡ್ರಾಯಿಂಗ್ನೆಲ್ಲ ಕಂಪ್ಲೀಟ್ ಆದಿಸಿ ಆ್ಯಂಡ್ ನೈಟ್ ಪಂಡ ಹುಷಾರಿಜ್ಜ ನಡೆದವರ ಒಂದೊಂದೇ ಮಲ್ಪನ ಸುಸ್ತಾಪುಣಂದು ಸೊ ಇಚ್ಚಿನ ಒಂದೇ ದಿನ ಕಂಪ್ಲೀಟ್ ಮಾಡ್ತಿದ್ವಿ ಒಂದು ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಇತ್ತೆ ಮತ್ತು ಅಪ್ಕಮಿಂಗ್ ನೆಕ್ಸ್ಟ್ ಪಾರ್ಟ್ ಕಂಪ್ಲೀಟ್ ಆಗ್ತಿತ್ತು ಸೊ ಇತ್ತೆ ಕೂಡ ಮಲ್ತೊಂದುಲ್ಲ ಆ್ಯಂಡ್ ಏನಿತ್ತೆ ಇಂಚ ವೀಡಿಯೋ ಮಲ್ಪನದಾಗಿ ಪಂಡ ಜಸ್ಟ್ ಮಿನಿಟ್ ಪ್ಲೀಸ್ ಸೊ ಪೇಂಟ್ ಮಾಡಿತ್ತಿನ ಪರ್ಪಲ್ ಬ್ಲೂ ಆರೆಂಜ್ ಪಿಂಕ್ ಗ್ರೀನ್ ಈ ತಿತ್ತಿನ ಓ ಬಣ್ಣವು ಒಂದು ಮರತಣ್ಣು ಯೂನಿವರ್ಸಲ್ ಸ್ಟೇನರ್ ನಮಗಿತ್ತೆ ಆ್ಯಕ್ಚುಲಿ ಕೆಲವೊಂದು ಪೇಂಟ್ ನೋಡಿದ್ನ ಇಜ್ಜಿ ಲೈಟ್ ಕಲರ್ಸ್ ಅప్పుడు ಇಜ್ಜಿ ವಾಲ್ಗವೆ ನಡೆದಾರ ನೆಕ್ಸ್ಟ್ ನಮ್ಮ ಒಂಜಿ ರಡ್ಡು ಅದರ ಮೂಜಿ ಪೇಂಟ್ నేను ಯೂಸ್ ಮಾಡ್ಬೇಕ ಅಂತ ದಾಲಾಪ್ಚು ಪಂಡ ಮಿಡ್ಲ್ ಪಾರ್ಟ್ ಅಲ್ಪ ಯೂಸ್ ಮಾಡ್ತಾರೆ ಸೊ ನೆಟ್ ಒಂದೆಲ್ಲ ಯೂಸ್ ಮಾಡ್ಬೇಕು ಕಲರ್ ಹಿಂಗೆ ಲೈಟ್ ಪಿಂಕ್ ಬೋರ್ಡ್ ಇತ್ತು ನಿಮ್ಗೆ ಎಲ್ಲೋ ಬೋರ್ಡ್ ಇತ್ತು ಸೊ ದಟ್ ಯೂಸ್ ಮಾಡ್ಬಿಡ ಆ್ಯಂಡ್ ವೈಟ್ ಆ್ಯಂಡ್ ಇಚ್ಚಿ ಪೇಂಟ್ ವೈಟ್ ಬ್ಲ್ಯಾಕ್ ಪೂರ ಬೋರ್ಡ್ ಇತ್ತು ಸೊ ದಟ್ ಬ್ಲ್ಯಾಕ್ ಆ್ಯಕ್ಚುಲಿ ಪೇಂಟ್ ಉಂಡು ಬಟ್ ಅವು ಒಂಚೂರು ಗಟ್ಟಿಲ್ಲ ಆತಂಡ ಸೊ ನೆನ್ನೆ ಯೂಸ್ ಮಾಡ್ಬೇಕು ವೈಟ್ ಬ್ಲ್ಯಾಕ್ ಆ್ಯಂಡ್ ಎಲ್ಲೋ ಉಂಡು ನೆನ್ನೆ ನಾನು ಪೂರ ಯೂಸ್ ಮಾಡ್ತಿದ್ವಿ ಬಟ್ ಅವು ಗೋಡೆಗೆ ಅಂಕಲ್ ಯೂಸ್ ಮಾಡ್ಬೇಕು ಆ್ಯಕ್ಚುಲಿ ತುಲೆ ಮೂಲೆ ಯೂಸ್ ಮಾಡ್ತದೆ ನಾನು ಪೂರ ಒಂದುವೇ ಪೇಂಟ್ ಬಟ್ ಅವು ದಾದ ಬಣ್ಣ ಆ್ಯಕ್ಚುಲಿ ಮೂಲೆ ಎಡ್ಡೆ ಉಂಟು ದಾಲಾತಿಸಿ ಯಾನು ಹಾಲ್ಡ್ ಬಿಡ್ಪದ್ನ ಪಂಡ ಅವು ಹೆಂಗೆ ಟಚ್ ಮಾಡ್ದಂದು ಬರಿದ್ನಾಗ ಅವು ಕಲರ್ ಫೇಡ್ ಆಗೋದು ಸೊ ಅದಕ್ಕೋಸ್ಕರ ನಾನು ಯೂಸ್ ಮಾಡಬೇಕು ಚಾತೆ ಸೊ ಆ ಪ್ಲೇಸ್ ಅವು ತಿರ್ತಲುಂಡದೆ ಅಂಚದೆ ಏನು ಯೂಸ್ ಮಾಡ್ತೀನ ನಾನೇ ಬಾಕ್ಸ್ ಇದೆಲ್ಲ ಕಿನ್ಯದ ದಟ್ ಚೂರು ಗೋಲ್ಡನ್ ಶೇಡ್ ಒಂದು ಎಲ್ಲೋ ಚೂರು ಗೋಲ್ಡನ್ ಶೇಡ್ ಉಂಡು ತೂಕ ಯೂಸ್ ಆಪುಂಡ ಇಜ್ಜಂದು ನಮ್ಮಡೈತೆ ಪಿಂಕ್ ಒಂಜಿ ಇಜ್ಜಂದು ಕದಾದ ನಾನು ಕಂಟಿನ್ಯೂ ಮಾಡ್ಬೋ ಆ್ಯಂಡ್ ವೀಡಿಯೋ
ಗೈಸ್ ಈ ತಾಂಡು ನಾನು ಐತುಲ ಚೂರು ನಾನು 80% ಆಯ್ತು, ನಾನು 20% ಮಲ್ಪರೆ ಬಾಕಿ ಉಂಡು. ಸೊ ಈತಿತ್ತು ಎಂಚ ಆತುರಂದು ಒಂಜಿ ಪನ್ಲೆ ಇಂಕ್ ಕಮೆಂಟ್ ನೆಕ್ಸ್ಟ್ ನಾನು ಕಂಪ್ಲೀಟ್ ಮಲ್ತದ್ದು ಬೊಕ್ಕ ಪಾಡ್ಲಂಡ ವಿಡಿಯೋ ಮಸ್ತ್ ಲೆಂತಿ ಆಪುಡು. ಸೊ ಅದಕ್ಕೋಸ್ಕರ ನಾನು ಈ ವಿಡಿಯೋನ ಟೆಗೆಂಡ್ ಮಾಡ್ಬೋದು. ಇಷ್ಟ ಲೈಕ್ ಮಾಡ್ಬಲೆ, ಶೇರ್ ಮಾಡ್ಬಲೆ ಆ್ಯಂಡ್ ಕಮೆಂಟ್ ಮಾಡ್ಬಲೆ. ಪೇಂಟಿಂಗ್ ಎಂಚ ಆತಂದ್ರೆ ಕಮೆಂಟ್ ಮಾಡ್ಬಲೆ. ಆ್ಯಂಡ್ ತಿಕ್ಕಗ ನಾನೊಂಜಿ ವಿಡಿಯೋದೊಟ್ಟಿಗೆ ನೆತ್ತ ಒಂಜಿ ಫೈನಲ್ ರಿಸಲ್ಟ್ ನಾನು ನೆಕ್ಸ್ಟ್ ಅಪ್ಕಮಿಂಗ್ ವೀಡಿಯೋಸ್ ಅಪ್ಡೇಟ್ ಮಾಡ್ಬೆ. ಓಕೆ ಗಾಯ್ಸ್, ಬಾಯ್.